ರಮೇಶೆ ಕಲ್ಪನೆಟ್ಟು ಬಾರಿ ಹುಷಾರು ಏಪಲಾಯಿ ಓದಂದೆ ಪೋಯೆ ಐಟ್ ಉಮೇಶೆ ಬಾರಿ ಬುದ್ಧಿವಂತಿಗದಾನು ಆಗ ಶಾಲೆಡಿಕೆ ಎಂಡಿನ ಪಾಠ ಮಾತ್ರ ಇಲ್ಲಡಿ ಓದನ ಅಭ್ಯಾಸನೇ ಇಜ್ಜಿ ರಡ್ಡು ಜೋಕುಲ್ನ 10ನೇ ಪಬ್ಲಿಕ್ ಪರೀಕ್ಷೆದ ರಿಸಲ್ಟ್ ತೂದು ಬಂದಾಗ ಉಮೇಶೆ ಭಾರಿ ಖುಷಿ ಇಟ್ಟು ಬರೋದಿಲ್ಲ. ರಮೇಶೆ ಬೇಜಾರಡೆ ಬಂದಾಗ ಮೇರೆ ಕರೆ ತಕೊಲು ಕೇಂದೇರು ಏಕ ಉಮೇಶೆ ಪಂಡೆ ಯಾನು ಪಾಸ್ ಎಂಕು 300 ಮಾರ್ಕ್ ಬೈದನು. ರಮೇಶೆ ಬೇಜಾರಡೆ ಪನ್ಪೆ ಎಂಕ 500 ಸ್ವಂತ ಮಾರ್ಕ್ ಬೈದನೆ 10 ಮಾರ್ಕ್ ಪೋಂಡು ಬಂದು ಅಂಚ ಈ ಕತೆ ದಾದ ಗುತ್ತಾಪಿನಿ ಬಂಡ ನರಮ ನೀ ಕುಸಿ ಓಲೋಲು ನಾಡೊಂದು ಪೋಂಡಲ ತಿಕ್ಕುಜಿ ಕುಸಿ ನಮಡನೆ ಉಂಡು ನಮ್ಮ ಉಲಾಯಿ ಉಂಡು ಮಾತೆರೆಗಳ ಸೊಲ್ಮೇಲು